Hi, namaskara mathirigla. Welcome back to another new vlog. This is Karthi. Jokululere onchuru disturbance aavu. Okay, na video ini start anagane congratulate pannare undu. Hey, ಶಬ್ದ ಹೊಂದ್ಪುಚ್ಚಿ ಕಂಗ್ರ್ಯಾಚುಲೇಟ್ ಪನ್ನರೆ ಉಂಡು ಏರೆಗೆ ಪನ್ನಡ ನಿಕಲಿಗೆ ಗೊತ್ತಾವು ರೂಪೇಶ್ ಶೆಟ್ಟಿಗೆ ಎನ್ನ ಯಾನೊಂಚಿ ಬಾರಿ ಮಲ್ಲ ಎಲ್ಲ ಯೂಟ್ಯೂಬರ್ ಮಲ್ಲ ಅದು ಎಲ್ಲ ಯೂಟ್ಯೂಬರ್ ಎನ್ನ ವಿಶ್ ಅರೆಗೆ ತಿಕ್ಕುಂಡ ಇಜ ಗೊತ್ತುಜಿ ಬಟ್ ಇನ್ ಬೈ ಚಾನ್ಸ್ ಅದನ್ನೆಲ್ಲ ಎಪ್ಪಂಡಲ್ಲ ಫ್ಯೂಚರ್ ಇಂಚನೆ ಸ್ಕ್ರಾಲ್ ಮನ್ಪುನಾಗ ಎನ್ನ ಮಿನಿ ವಿಡಿಯೋ ತಿಕ್ಕುನ ಎನ್ನಲ್ಲ ಒಂಜಿ ವಿಶ್ ಉಪ್ಪಡಂದಾರೆಗೆ ಕಂಗ್ರ್ಯಾಚುಲೇಷನ್ಸ್ ರೂಪೇಶ್ ಶೆಟ್ಟಿ OTT ಸೀಸನ್ 1 ಫಸ್ಟ್ ಟಾಪರ್ ಇರು ಪಂಡ ಒಂದು ಹಿಸ್ಟ್ರಿದ ಲೆಕ್ಕ ನೇಪಲ OTT ಸೀಸನ್ ಇರೆಗ್ಲ ಪನೋಲಿ OTT ಫಸ್ಟ್ ಸೀಸನ್ ಫಸ್ಟ್ ಟಾಪರ್ ಯಾನು ಒಂದು ಸೊ ಈ ಸೀಸನ್ 9 ಪೋಂದುಲ್ಲರು ಸೀಸನ್ 9 ವಿನ್ನರ್ ಈರೆ ಆಲೆ ಎಂಕುಲ್ ಮಾತೆಲ್ಲ ಊರ್ದಕ್ಕೂ ಇರೆಗ್ ವಿಶ್ ಮನ್ಪ ಎಂಕಲ್ ನಾವು ಊರ್ದಕ್ಕನ ಸಪೋರ್ಟ್ ಏಪದ ಇರೆಗ್ಬಿಟ್ಟು ಸೊ ಪಿರವರ ಕಂಗ್ರ್ಯಾಚುಲೇಷನ್ಸ್ ರೂಪೇಶ್ ಶೆಟ್ಟಿ ಸೊ ದಟ್ಸ್ ಆಲ್ ಅರೆಗೊಂಜಿ ವಿಶ್ ಮನ್ಪರೆ ಇತ್ತು ನಾನು ಏರೆಗ್ ಪೂರ ವಿಶ್ ಮನ್ಪರೆ ಎನ್ನ ಸಬ್ಸ್ಕ್ರೈಬರ್ಸ್ಗೆ ಎನ್ನ ಕಮೆಂಟ್ ಸೆಕ್ಷನ್ ಕಂಗ್ರ್ಯಾಚುಲೇಷನ್ಸ್ ಪಾಡ್ಲೆ ರೂಪೇಶ್ ಶೆಟ್ಟಿಗೆ ಆ್ಯಂಡ್ ದಾದೆ ಇರೆಗ್ಲ ಮನ್ಪರೆ ಉಂಡ ಬೆಗರ್ದು ಚಂಡಿ ಆಗುತ್ತೆ ಎನ್ನ ಫ್ರೆಂಡ್ ನನ್ನ ಕಸಿನ್ ರೂಪೇಶ್ ಯಾರಿಗೆ ಪಾಸ್ ಮಾಡ್ಕೊಳ್ಳಿ ಅಂತ okay that's okay leave okay ate bokka in videos the views kadime avundu ಪಾಪ ಅವರಿ ಬಾರಿ ಟೆನ್ಷನ್ ಬಂತು ನೆನ್ ಕಮೆಂಟ್ ಪಾಡ್ದಿತ್ತೇರಿ ಇನ್ನ videos the views 1k la reach ಆಪುಜಿ ಇಟ್ಸ್ ಲೈಕ್ ವೇಸ್ಟ್ ಅನ್ಸದ ಅದನ್ನ ಪಾಡ್ದಿತ್ತೇರು ಏನೋ ಡಿಲೀಟ್ ಮಾಡ್ತಿದೆ ಆರು ಒಂದು ಒಂಜಿ third or fourth time bad comment attu but something hurt apna like comment paadittere avu pura comments na delete mantide it sari observe mantide chara and check manpule kelavonju videos 1k reach atane in fact 1k plus atane and shots almost 8 views atane onju shots 20 lakhs views atane and kelavonju vlogs la marriage vlog mehendi vlog anchina pura boka padu bidridu mantin anchina dada okay sorry onji break anal pero battirandu so all I was talking yes kelavonji videos 1k plus views atundu boka 1k views aijani an bejar mantundu enna ee journey nan en man parela apuji daigun pannada enkononji passion vlogs mantune enk mast ishta aike anu give up mantundu eji and continue mantundu land it's time my energy my wish enk dada feel apunu dada encha videos manpudon feel apuna yan manfe manpuchi and feel apuna yan malpuchi it's my wish completely my wish so you don't have to worry about it so ate onji comment ge enk yana adege avenu di toli boka reply mantudoli hashad but hashad reply manpuna is not my nature avenu sweetly e panodulle nama eregla anda motivate manpodu demotivate manpare balli iregincha pantoli reviews ajindala edde videos kodondullaru malthondhitharda keep trying work hard anshadala pandudu motivate manpoli inchina comments pura ondonji tara demotivation da leka please enk ancha maltarandu betakaleಗೆ ಇರೆಗ್ಲ manpochi in case iregu 1k views atinane videos best and feel anda athava aveni tu odu ansana you can go and watch that videos okay so yan iregla incha direct at manpuji hurt manpuji but I felt like ondonji third or fourth time incha onji tara manasige bejar apu nanchina comment irpadini so anchade an video de reply kore ee tudda type manpare enk of time waste and feel and so anchade video de reply korondole so that's all so thule incha pura views kadme na inchala think man ferandu enkiniye gottaini okay views to mittu videos the onji quality decide man ferandu enki comment odudu arthan so that's all inita video ni an shuru mantu dandu encha popuna nen gottu ji inita video nu but video like korle and share manpule apaga views tikkadu en beta kalegincha feel av okay views barono she's doing good and feel av okay jokulu pura gobbongulle irutte ancha jokulu tanishnotu aina best friend vaideini hi manpare unda vamshi iji no okay ಖುಷಿ ಜೈತಲ್ಲ ನಿನ್ನ ಜಾಗದಲ್ಲಿ
ಜಾಗದ ಲಡೈ. Oh my God. ಲಡೈ ಜಾಗದ. దాదాని ఖుషి బరీటు చెప్పులే అలా వచ్చి ఖుషి చెప్పాడు ఖుషి పాప వచ్చి పుట్ట. ఓ మై గాడ్ ಒಂದು ಭಾರಿ ಮಸ್ತ್ ಲಡೈ ಡಿಯರ್. ಒಟ್ಟಿಗೆ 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 ಖುಷಿ పోండవు. ಖುಷಿನಲ್ಲ ಪುಷಿನಲ್ಲ ಫೈಟಿಂಗ್ ತೋಯರತ್ತ ಆಯ್ತಾ ಎಕ್ಸಾಕ್ಟ್ ವಿಷಯ ದಾದ ಅನ್ಪಂತೆ ಅವು ರೆಡ್ ಕಲರ್ ಕಾರ್ಪೆಟ್ ఉండతే ఆ రెడ్ కలర్ కార్పెట్ ఖుషి అయితే చెప్పున అయితే ఫేవరెట్ అవి జస్ట్ ఇంచ పాడినాడు అవు బత్తది అయితే అతಗೆ చెప్పున అయితే ఫేవరెట్ కార్పెట్ అవు అయితే ఒక కిరుముండల అవు కార్పెట్ అవు ఇంచ పొరేది అయితే సరి అప్పుడు రెడ్ యాప్ ఒట్టు అయితే ఫేవరెట్ కార్పెట్ అవు అయితేనే కార్పెట్ ಪುಚ್ಚನ್ ಏಪಲ ಜೆಪ್ಪರೆ ಬುಟ್ಪುಡು ಬಟ್ ಇನಿ ದಾದನ ಈಗ ಫೀಲ್ ಆತಂದ್ರೆ ಈ ಜೆಪ್ಪನ್ ಬುರ್ಚಿ ಎಂಕೆ ಜೆಪ್ಪರೆ ಉಂಡು ರಡ್ಡು ಕಾರ್ಪೆಟ್ ಪಾಡುವ ಇನಿ ಒಂಜಿ ಕಾರ್ಪೆಟ್ ಇತ್ತೀನಿ ಒಂಜಿ ಪಾಡರೆ ಮರತು ಪೋದಿತ್ತುಂಡು ಸೊ ಒಂಜಿ ಕಾರ್ಪೆಟ್ ದ ಫೈಟಿಂಗ್ ಅವು ಇತ್ತೆ ಈ ಅಂಚಿಪೋ ಯಾನೆನ್ನ ಕಾರ್ಪೆಟ್ ಜೆಪ್ಪೆ ಇನಿ ಜೆಪ್ಪೋಚಿ ಅಂದು ಒಂದು ಯಾನ್ ಪೋಪುಜಿ ದಾದ ಮನ್ಫ ತೂಕ ಅಂದು ರಡ್ಡುಲ ಅಂಚನೆ ಫೈಟಿಂಗ್ ಮಂತೊಂದಿತ್ತುಂಡು ಫೈಟಿಂಗ್ ಕೆಲವರ ಬಾರಿ ಮಲ್ಲ ಫೈಟಿಂಗ್ ಆಪುಂಡು ರಡ್ಡೆಗ್ಲ ಒಂದು ಆಕ್ಚುಲಿ ವಿಡಿಯೋ ಮಲ್ಪುನ ಲೇಟ್ ಆಂಡು ಯಾನ್ ಇಂಚನೆ ದಾದ ಶಬ್ದ ಆಪುನ ಮೆಲ್ಲ ಪೊತ್ತುನಾಗ ಪುಚ್ಚೆ ನಾಯ್ದ ಬೈಟ್ ಅಗ್ಗಿ ಇಂಚ ಪತ್ತದಿತ್ತಿನ ಜೋರಾಗಿ ಜಸ್ಟ್ ಇಂಚ ಅಗ್ಗಿದ್ ಪತ್ತದಿತ್ತು ಅವೇನ್ ತೂದು ಓಕೆ ನಾನು ಫೈಟಿಂಗ್ ದ ವಿಡಿಯೋನು ಸ್ಟಾರ್ಟ್ ಮಾಡ್ತೀನಿ ಕಂಟಿನ್ಯೂ ಮಾಡ್ತೀನಿ ನಿಕಲ್ ನೋಟ್ಲ ಶೇರ್ ಮಾಡ್ಪುನ ಅಂದು ಸೊ ಇತ್ತೆ ಆಕ್ಚುಲಿ ಅವು ಕಾರ್ದಲ್ಪ ಏನು ಕ್ಯಾಮರಾ ತಗೊಂಡ್ರೆ ಏರೋ ಹೊರಿ ಬರ್ತದೆ ಆಯ್ನಾತೆಗೆ ರಿಲ್ಯಾಕ್ಸ್ಡ್ ಬೇರೆ ಹೊರಗದು ಉಂತದಿತ್ತೆ ಒಂದು ನಮ್ಮನೆ ಇಲ್ಲದ ಟೈಗರ್ ಅವೇ ಟೈಗರ್ ತೂವೊಂದುಂಡು ಇದಾದ ಮಂತೊಂದು ಎಂಕಲ ಕಾರ್ದಲ್ಪ ಅದು ನಾನು ಒಂದು 5 ನಿಮಿಷ ಹೆಚ್ಚು ఉంటుండే ಸ್ಟಾರ್ಟ್ ಮಾಡ್ತೀನಿ ಬಾವು ಪನ್ನರೆ ಬೊಕ್ಕ ಐಕ್ ಫೀಲ್ ಆಪುಂಡೆ ನಾನು ಹೊರ ಬುಡ್ಲೆಯಾ ನಾನು ಗಿಡಪ್ಪೆ ಅಂಚ ಫೀಲ್ ಮಂತೊಂದುಂಡವು ಬಟ್ ಬುಡರೆ ಆಪುಂಡೆ ಚುಚ್ಚು ಚೀದಾಲ ಶಿಲ್ ಜಸ್ಟ್ ಜಂಪ್ ಆತೆ ಬೊಕ್ಕ ಅವಿನಕ್ ಪಿರ ಅವಿನ ಅಟ್ರಾಕ್ಟ್ ಮನ್ಪರೆಲ್ಲ ಬಾರಿ ಸುಲಭ ಹಾ ಖುಷಿ ಹಿ ಖುಷಿ ಪನ್ನಂಡ ಬೊಕ್ಕ ಏರ್ಲಾವು ಐಕ್ ಮಂಗೆ ಅದು ಉಳ್ಪುಣೆ ಖುಷಿ ಸತ್ತೆ ಕಾರ್ದಲ್ಪ ಇರೋರು ಲೀನ್ ಅದು ಉಂತದೆ ಅವು ತೂಂದುಂಡು ಇಂಚ ಟೈಗರ್ದ ಲೆಕ್ಕ ತಗೊಂಡುಂಡು ಓಕೆ ದಟ್ಸ್ ಆಲ್ ಇನ್ ಈ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮಂತೆ ಪಿರ ತಿಕ್ಕುವೆ ಆಯ್ನಾತ್ ಬೇಗ ಕೊಂಜಿ ಪುಸತಾಯಿನ ವಿಡಿಯೋಡು ನಿಕುಲ್ ಮಾತೆಲ್ಲ ಕಾತೊಂದು ಪ್ಲೇ ಕಾಮಿಡಿ ವಿಡಿಯೋ ಒಂಚೂರು ಅಂತದೆ ಅದನ್ನು ಫಸ್ಟ್ ಪಾಡ್ವೆ ನಾ ಒಂದು ಫಸ್ಟ್ ಆಗಿ ಗೊತ್ತುಚಿ ಬಟ್ ಅಲ್ಲೇ ಕಲ್ಕೊಂಡುಂಡು ತುಕ వీడియోని ఫస్ట్ పాడుదుక్వే తోజోడి ఇంకొద్దు చేయన మైండ్ ఎంచ పనుకుడు అంచ మల్పుడు సో దట్స్ ఆల్ ಥ್ಯಾಂಕ್ ಯು ಸೋ ಮಚ್ ಪಿರ ತಿಕ್ಕುವೆ ಆಯ್ನಾತ್ ಬೇಗ ಬಕ್ಕೊಂಜಿ ಪೊಸತ್ ಆಯ್ನ ವಿಡಿಯೋಡು ನಿಕುಲ್ ಮಾತೆಲ್ಲ ಹೆಂಗೋಸ್ಕರ ಕಾತೊಂದುಪ್ಲೆ ಮೋಕೆ ಕೊರ್ಲೆ ಸಪೋರ್ಟ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಶೇರ್ ಮಲ್ಪರೆ ಮರಪುನೆ ಬುಡ್ಚಿಪುಲೆ ಇಲ್ಲ ಪಿರ ಹೊರ ತಿಂಡಿ ಬರ್ತಂಡೆ ಲೇಸ್ ತಿನ್ನೊಚ್ಚಿ ಬಂತೆ ಯಾನು ಓಕೆ ದಟ್ಸ್ ಆಲ್ ಪಿರ ತಿಕ್ಕುವೆ ಬಾಯ್ ಸೇ ಬಾಯ್ ಟು ಆಲ್ ಬಾಯ್